guys, welcome back to my channel. ಎಂಚೆಲ್ಲರ್ ಮಾತೆಲ್ಲ ಹುಷಾರುಲ್ಲಾರ್ ಬಂದು ಇನ್ನೊಂದಿಲ್ಲ. ಸೊ ಯಾನು ಏಪತ್ತು ಉಂಡಲ್ಲ ಈ ಹೇ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಬಂದ ಎಂಚೆಲ್ಲರ್ ಮಾತಿರ್ಲಕ್ಕೆ ಏನು ಬೇ ಸಾರಿ ಇಂಕವ ಅಭ್ಯಾಸ ಆತಂಡು. ಸೊ ಎಂಚೆಲ್ಲರ್ ಬಂದು ಎಂಕಲ್ಲ ಫ್ಯಾಮಿಲಿ ಯೂಟ್ಯೂಬ್ ಫ್ಯಾಮಿಲಿಗೆ ನಂಗೆ ಖುಷಿ ಡೈಲಿ ಯಾನು ಎಂಚೆಲ್ಲರ್ ಬಂದು ಕೇಂದೇ ಅನ್ನೋದೇನು ನಿಗೊಳೊಟ್ಟಿಗೆ ಅಂತ ಸ್ಟಾರ್ಟ್ ಮಾಡ್ಬೇ. ಸೊ ಎರೆಗಾಂಡಲ ಇನ್ನಂಡಲ ಇನ್ನಿಟ್ಟು ಬೇಜಾರಿತ್ತಂದ್ರೆ ಸಾರಿ. ಸೊ ಬೊಕ್ಕ ಎಂಚಿನ ಪಂಡ ಇನ್ನು ಫ್ರೈಡೇ ಒಂದು ವ್ಲಾಗ್ ಮಂತೊಂದುಲ್ಲ ಯಾನ್ ದೂರ ಪಿದಾಡ್ನಿ ಪಂಡ ಯಾನ್ ಹಿರಿಯಾಡ್ಕ ಪೋರ ಪಿದಾಡ್ನಿ ದೇಕ್ ಪಂಡ ಎನ್ನ ಒಂಜಿ ಸ್ಯಾರಿ ಇತ್ತಂಡ ಅವು ಇನ್ನ ಪಂಡ ಪೊಲ್ಲರ ಕೊರ್ದಿತ್ತಾರ ಅರ್ಜೆಂಟ್ ಕೊರಿಯ ಅವು ವಾರ ಬ್ಲೌಸ್ ಇನ್ನೇನು ಮಂತ್ ಪಾಡ್ದಿರು. ಸೊ ಒಂಚೂರು ಆಲ್ಟ್ರೇಷನ್ ಮಲ್ಪೋಗ ಪಂದ ಈಕೆ ಏನಂಡಲ್ಲ ಮೀನ್ ಪುರಿ ಒಂಚೂರು ಸರಿ ಮಂತ್ ಬರ್ಕ ಪಂದು ಪಿದಾಡ್ನಿ. ಸೊ ಅಂಚನೆ ಒಂಚೂರು ಹೈಬ್ರೋಸ್ ಪೂರ ಮಲ್ಪರುಂಡು. ಸೊ ಪೋದು ಕೆಲವು ಪರ್ಚೇಸ್ ಮಾತ್ರ ಮಲ್ಪರುಂಡು. ಸೊ ಏನು ಮಾತ್ರ ಪೋಪನ್ ಬಂಡ ಏನು ಒರ್ತಿಯ ಪೋಪನು ಸಿಂಗಲ್ ಸಿಮ್ಮತ್ತು ಕ್ವೀನ್. ಸೊ ಅಂಚದು ಒರ್ತೆ ಪೋಪುನ ಪಂಡ ಇಂಕ್ ಇಷ್ಟ ಬೊಕ್ಕ ಇನ್ನ ಪಂಡ ಈ ಮಿಂಗಲ ಅಪ್ಪುನ ಹಿಡ್ದು ಏನು ಒರ್ತೆ ಎಪ್ಪುನ ಪಂಡ ಇದು ಮಸ್ತ್ ಇಷ್ಟ ಅಪ್ಪುಡು. ಒರ್ತೆ ಎಪ್ಪುನ ಹಿಡ್ದು ಖುಷಿ ಬೊಕ್ಕ ಒಂಜಿ ಸೆಲ್ಫ್ ಕಾನ್ಫಿಡೆನ್ಸ್ ಇಂಕ್ ಬೇತೆ ಮಿಂಗಲ ಅಪ್ಪುನ ಹಿಡ್ದು ತಿಕ್ಕುಜಿ ಬೊಕ್ಕ ಎಪ್ಪಲ ಸಿಂಗಲ್ ಅದೇ ಇಪ್ಪೊಡು ಇಂಕೊಲ್ಲ ಎಪ್ಪಲ ಸಿಂಗಲ್ ಅದೇ ಬದುಕೊಡು ದೇಪಂಡ ಏರ್ ಇನ್ನಿತ್ತ ದಿನೊಟ್ಟು ಏರ್ ಇಪ್ಪೇರು ಎಲ್ಲ ಏರ್ ಇಪ್ಪುಜೇರಂದ ಪಂಡ್ರೆ ಸಾಧ್ಯ ಇಜ್ಜಿ. ಸೊ ಕಾಯಿ ಸಾನಿತ ಪಿದಾಡಿಯಾ ನಿಮ್ಮನ್ನ ಶೋ ನಮ್ಮ ಲಕ್ಕದು ಉಂತಿಯಲ್ಲ ಯಾಂಪೋನುಲ್ಲಂದು ಬೋರ್ ಹಬ್ಬಣಲೆಗ್ಲ. ಸೊ ಸ್ಯಾರಿ ಪತ್ತೊಂದು ಪಿದಾಡಿಯಾ ಓ ಯಾಂ ಪಿದಾಡ್ನಿ ಸ್ಯಾರಿ ಮತ್ತೆ ಪತ್ತೊಂದು ಸೋನು ಟಾಟಾ ಕುಲ್ಲಮ್ಮ ಒಪ್ಪಿತ್ತ ಅಳೆ ಪೋಪುನಿ ಚೂರ್ಲೆ ಇಷ್ಟಿಚ್ಚಿ ಕದಲ್ಪ ಲಕ್ಲೆ ಬಾಬಾ ಲಕ್ಲೆ ಉಲೇಪುಲ ಒಪ್ಪಿತ್ತಾನೆ ಅವೇ ಕುಲ್ಲೇರು ಬರ್ತ ಟಾಟಾ ಆಯ್ತು ಬಾಬು ಟೋಟ ಅಲ್ಲಿಗೆ ಯಾನ್ ಪಂಡ ಇಷ್ಟ ಇಂಕ ಶೋನಿಗೂ ಯಾನ್ ಪಂಡ ಇಷ್ಟ ಅಲ್ಲಿಗೆ ಯಾನ್ ಪಂಡ ಇಷ್ಟ ಇಂಕ ಅಲ್ಲಿ ಪಂಡ ಇಷ್ಟ. ಟಾಟಾ ಬಾಬು ಟಾಟಾ ಯಾ ಬಾಬಾ ಲೇಟ್ ಹಾಕು ನಿಂದ ಪಾತ್ರ ಕೊಲ್ಲುಡ ದುಂಬೆ ತುಮ್ಮುಡು ಪೋಪು ಮಣ್ಣ ಹಾಪುಜಿ ಬಟ್ ಪೋಡಿ ಗದ ಮಗಿಲ್ ಮದ ಪಾಡಿ ಅದ. ಸೊ ನಾನು ಕಾಲು ಇಂಟ್ರೆಸ್ಟ್ ಇತ್ತು ಪೋರೆ ಮತ್ತು ಈ ಮಧ್ಯಾಹ್ನ ತುಂಬ ವಿಧಾನ ಇಂಕ ಆ ದಿನ ಊಳ ವೀಡಿಯೋ ಮಲ್ಪರ ಆಯ್ತು. ಸೊ ಬ್ಯೂಟಿಫುಲ್ ಅಂಡಿಬೋದು ಬೊಕ್ಕ ಜೋರು ಬಡ ಒಂದು ಇತ್ತನ ಪಂದು ಒಂಚ ಕಡ್ ಬರ್ತಿಂದು ಸೀದಾ ಇಲ್ಲಾಗ ಬತ್ತ ನೆಕ್ಸ್ಟ್ ಡೇ ಇತ್ತ ವ್ಲಾಗನ್ನು ಆಯ್ತಾ ಕಂಟಿನ್ಯೂಸ್ ಆದ ಬಾರ್ದೆ ತೂಲೆ. ನೆಕ್ಸ್ಟ್ ಆ್ಯಸ್ ಯೂಶ್ವಲ್ ಯಾನ ಲಕ್ಕದು ಕಾಂಡೆ ಪೂರ ತಿಂಡಿ ಪೂರ ಮಲ್ತದು ಫ್ರೆಶ್ ಅಪ್ ಆದು ಇಲ್ಲದ ಬೇಲೆ ಪೂರ ಮುಗಿಪಾದು ಬೇಗ ಲಕ್ಕದಿತ್ತೆ. ಸೊ ಬೇಗ ಲಕ್ಕದು ಆ ದಿನ ನಮ್ಮನ ಕಂಪೆನಿದ ಐದ ಪೂಜೆ ಆದಿತ್ತಂಡ. ಸೊ ಅಂಚದು ಕಾಂಡೆ ಲಕ್ಕದು ಸ್ಯಾರಿ ಮತ್ತು ವ್ಯಾರ್ ಮಲ್ಪರೆ ದಾದನ ಸ್ಯಾರಿ ವ್ಯಾರ್ ಮಲ್ಪರನೇ ಅವೊಂದಿತ್ತೀಚೆ ಇಂಕ್ 2-3 ಸಾರಿ ವ್ಯಾರ್ ಮಲ್ತದು ದುಮನಾನಿ ಪೂರ ಪಿನ್ ಪಾರ್ದಿದ್ದಿತ್ತೆ ಬಟ್ ಲಕ್ಕನಾಗ ಪೂರ ಅಂಚಿಂಚಾದಿತ್ತಂಡು. ಸೊ ಅಲ್ಪನೆ ಡಿಸಪಾಯಿಂಟೆಡ್ ಆಯೆ ಬೊಕ್ಕ ಹೇರ್ಲ ಅಂಚನೆ ಸರಿ ಕಟ್ರ ಬರೋನಿತ್ತೀಚಿಂಕ್ ದಾದನ ಆ ದಿನ ಫುಲ್ ಅಪ್ಸೆಟ್ ಆದಿತ್ತೆ. ದೇಕ್ ಪಂಡ ಕಾಂಡೆನೆ ಲಕ್ಕನಾಗನೆ ಕರೆಂಟ್ ಇತ್ತೀಚಿ ಒಂತೆ ಪೊರ್ತು. ಸೊ ಅಲ್ಪರ್ದೆ ಎನ್ನ ಮೂಡ್ ಪೂರ ಆಫ್ ಅಂಡ್ ದಾಲ ಬೇಲೆ ಆತಿಜಿ ಲೇಟ್ ಆವೊಂದಿತ್ತಂಡ. ಸೊ ಅಂಚದು ಸ್ಯಾರಿನ ಉದ್ದಕ್ಕೆ ಬುಡ್ಕ ಬಂದು ಫೈನಲಿ ಅದು ಮಂಡೆ ಹಾಳದು ಬೊಕ್ಕ ಉದ್ದನೆ ಬುಡಿಯೆ ಅಂಡಲ ದಾದ ಮಲ್ಪುನು ಉದ್ದ ಬುಡಿ ಎಡ ಬೊಕ್ಕ ಪೂರ ಕಡೆ ಬಸ್ಸಿಟ್ ಮಾತ್ರ ಟ್ರಾವೆಲ್ ಮಲ್ಪರೆ ಆಪುಚಿ ಬಂಗ ಆಪುಂಡು ಡಿಸ್ಟರ್ಬ್ ಮಲ್ಪುಂಡು ಸ್ಯಾರಿ. ಅಂಚಾದು ಫೈನಲಿ ವರ ಡಿಸೈಡ್ ಮಲ್ತದು ಆರಾಮದು ಕೂಲದು. ನೆಕ್ಸ್ಟ್ ಫೈನಲಿ ಅದು ಒಂಜಿ ಸ್ಯಾರಿ ವ್ಯಾರ್ ಮಂತೆ ಗರ್ವ ಬತ್ತದು ಎಂಚನ ಒಂಜಿ ಸ್ಯಾರಿ ವ್ಯಾರ್ ಮಂತದ್ದು ಫೈನಲಿ ಲುಕ್ ಇಂಚ ಬತ್ತಂಡ ಲೇಟ್ ಅಂಡ್ ಸೊ ಮೇರ್ ಬುಟ್ಟಿರಿತ್ತ ಬೇಗ ಬಿದ್ದದ್ದು
ಅಲ್ಪ ವಿಡಿಯೋನು ಕಂಟಿನ್ಯೂ ಮಾಡ್ತೇವೆ. ಏನು ಮೆಹಂದಿ ತುಲೆ ಶೋಕುಂಡ ಸೊ ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ಇಂಕಲ್ಲ ಕಂಪೆನಿ ಈನ ಮಲ್ಪರುಂಡು ಅಲ್ಪ ಬೊಕ ಫೈನಲಿ ಇಂಕಲ್ಲ ಕಂಪೆನಿ ತೋಚಾಲಿ ಬಂದ್ಕೆ ಏನೊಂದಿತ್ತಾರೆ. ಸೊ ನಿಗ್ಲೆಗೋಸ್ಕರ ಕಂಪೆನಿದ ವಿಡಿಯೋ ಮಲ್ತೊಂದುಲ್ಲೆ ನಿಜ ಪನ್ನೋಡಂಡ ಫೋನ್ ಅಲೌಡ್ ಇಜ್ಜಿ ಏರ್ನ ಕೈಕ್ಲ ಫೋನ್ ಇಜ್ಜಿ ಯಾನು ಒರ್ತಿಯೇ ಗೊತ್ತಂತೇನೆ ಫೋನ್ ಪಸಂದ್ ಪೋತೀನಿ ನಿಜ ಕಂಪೆನಿದುಲ್ಲ ಅಲೋ ಇಜ್ಜಿ ಅಂಡಲೆ ಯಾನ್ ಪಸಂದ್ ಪೋದು ನಿಕ್ಲೆಗೋಸ್ಕರ ಯಾನ್ ರಿಸ್ಕ್ ದೆ ತಂದು ವಿಡಿಯೋ ಮಂತೊಂದುಲ್ಲೆ. ಒಂದು ನಮನ ಕಂಪೆನಿಡ್ ಬಾಸ್ನ ಬುಡೇದಿ ಅಂಚನೆ ಬಾಸ್ನ ಫ್ಯಾಮಿಲಿ ಇತ್ತಂಡು ಪೂರ ಪೂಜೆ ಮತ್ತು ಒರಂಬ ಮುಕ್ಕಾಲಿಗೆ ಸ್ಟಾರ್ಟ್ ಆಂಡ್ ಪೂರ ಸ್ಟಾರ್ಟ್ ಆದು ಪೂಜೆ ಪೂರ ಮುಗಿಯನಾಗ ಒಂಜಿ ಪತ್ತರೆಗೆ ಆದಿತ್ತಂಡು ಪಂಡ ಮಸ್ತ್ ಜನಕ್ಕೂ ವೆಯ್ಟ್ ಮಂತೊಂದಿತ್ತ ಸುಮಾರು ಪೊರ್ತು ಬಾಸಿಗೆ ಬರ್ನಾಗನೇ ಲೇಟ್ ಆದಿತ್ತಂಡು. ಸೊ ಬಾಸ್ಗೋಸ್ಕರ ಮಾತೆಲ್ಲ ವೆಯ್ಟ್ ಮಂತೊಂದಿತ್ತೇರು ಅಂಚನೆ ದುಮ್ಮನಾನಿ ಪೂರ ಜನ ನಮ್ಮನ ಕಂಪೆಂಡಿತ್ತಿನಗೊಲೆ ರಂಗೋಲಿ ಮತ್ತು ಬುಡ್ಪಾದಿತ್ತೇರು ರಂಗೋಲಿಲ ಬಾರಿ ಶೋಕಾದಿತ್ತಂಡು ಮಾತೆರ್ಲ ಗರ್ಲ್ಸ್ಲ ಸ್ಯಾರಿ ವ್ಯಾರ್ ಮಂದಿತ್ತೇರು ಅಂಚನೆ ಬಾಯ್ಸ್ ಪಂಚೆಲ ಶರ್ಟ್ಲ ಪೂರ ವ್ಯಾರ್ ಮಂತಿತ್ತೇರು ಫುಲ್ ಟ್ರೆಡಿಷ್ನಲ್ ಆದ ಮಾತೆರ್ಲ ತೋಜೊಂದಿತ್ತೇರು ಅವಾಯ್ ಬೊಕ್ಕ ಮಿಷನ್ಗ್ ಅಂಚನೆ ಬೇತೆ ಆಯ್ದ ಪೂರ ಪೂಜೆ ಮಂತೊಂದಿತ್ತೇರು. ಒಂಜಿ ರಡ್ಡ್ ಕಡೆ ಅತ್ತು ಮಸ್ತ್ ಕಡೆ ಇಟ್ಟು ನಮ್ಮನ ಆಯ್ದ ಮತ್ತು ಉಂಡತ. ಸೊ ಅಂಚಾದ ತಿರ್ತು ಅಂಚನೆ ಮಿತ್ತಾದು ಪೂರ ಕಡೆಟ್ಲ ಪೂಜೆ ಮಲ್ತದು ಭಟ್ರು ಬರೋಂದಿತ್ತೇರು. ಸೊ ನಮ್ಮ ಸೈಡ್ ಕೂತೊಂದು ಒಂದಿತ್ತ ಅಂಚನೆ ತಿರ್ತು ಮಿತ್ತು ಅಂಚನೆ ಸುಮಾರು ಕಡೆ ಇಟ್ಟು ಪೋದು ಪೂಜೆ ಮಾತ ಮುಗಿ ಬಂದಿತ್ತೇರು. ನೆಟ್ಟು ನಿಕ್ಲಿಗೂ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ದಯ ಪಂಡ ಫುಲ್ ನಾಯ್ಸ್ ಇತ್ತಂಡು ಅಲ್ಪ ಬೊಕ್ಕ ದೇವೇರ್ನ ಪೂರ ಸಾಂಗ್ ಮತ್ತು ಪಾಡ್ದಿತ್ತೇರು ಭಜನೆ ಮತ್ತು ಪಾಡ್ದಿತ್ತೇರು ಅವು ಪಂಡ ಡೈರೆಕ್ಟ್ಲಿ ಕಾಪಿರೈಟ್ ಬರ್ಪುಂಡು. ಸೊ ಅಂಚಾದ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಅವಾಯ್ ಬೊಕ್ಕ ತೀರ್ಥ ಮತಗೆ ಸೊಂಡ್ರೆಗ್ ಮಾತೆರ್ಲ ಲೈನ್ ಉಂಟೊಂದು ತೀರ್ಥ ಮತಗೆ ಸೊಂದು ಪ್ರಸಾದ ಮತಗೆ ತೊಂಡು ಬತ್ತ ಕಂಪೆಂಡು ಒಂಜಿರಡು ಜನ ಸುಮಾರು ಜನ ಇತ್ತೇರು ಬಟ್ ಅವು ಆ ದಿನ ಏರ್ಲ 10 ಜನ ಇತ್ತೀಚೆರು ಅಬ್ಸೆಂಟ್ ಆಗಿತ್ತು. ಕೆಲವು ಜನಕ್ಕೆ ಆಯ್ದ ಪೂಜೆಗೆ ಇಲ್ಲಾಗ ಮಾತ ಪೋವರಿಪ್ಪುಂಡು. ಸೊ ಅಂಚದ ಕೆಲವು ಜನ ಇಲ್ಲಾಗ ಮಾತ ಪೋದಿತ್ತೇರು ಅವಾಯ್ ಬೊಕ್ಕ ಟಿಫಿನ್ ಕೊರಿಯರು ಟಿಫಿನ್ ಮಾತ ತಿಂದು ನೆಕ್ಸ್ಟ್ ಲಕ್ಕಿ ಡಿಪ್ ಒಂಜಿ ಪ್ರೋಗ್ರಾಮ್ ಅರೇಂಜ್ ಮಂತಿತ್ತೇರು ಅವು ಲಕ್ಕಿ ಡಿಪ್ಪನ್ನು ಡ್ರಾ ಮಲ್ಪುನ ಗೆರೆಗ್ ಮಾತ ಪ್ರೈಸ್ ಬರ್ಪುಂಡು ಅಕ್ಲೆಗ್ 500 ಅಂಚನೆ 1000 ಅಂಚನೆ ಕ್ಯಾಶ್ ಪ್ರೈಸ್ ಮಾತ ಇತ್ತಂಡು ಅಂಚ ಪೂರ ಪ್ರೈಸ್ ಮಾತ ಕೊರ್ದು ಅವಾಯ್ ಬೊಕ್ಕ ದಸರಾದ ಶುಭಾಶಯ ಪಂದ್ ಮ್ಯಾನೇಜರ್ ಅಂಚನೆ ನಮ್ಮನ ಸೂಪರ್ವೈಸರ್ ನಕುಲ್ ಪೂರ ಉಂತುದಿತ್ತೇರು ಮಾತೆರೆಗ್ಲ ವಿಶ್ ಮಂತದ್ದು ಒಂಜಿನ ಸ್ವೀಟ್ ಬಾಕ್ಸ್ ಕೊರಿಯರು ಅಂಚನೆ ನಮ್ಮ ಅಲ್ಪ ಮತ್ತು ಕೆಲವೊಂಜಿ ಫೋಟೋಸ್ ಮತ್ತು ದಿತ್ತದು. ನೆಕ್ಸ್ಟ್ ಕಂಪೆನಿದ ಫುಲ್ ವಿಡಿಯೋ ಮಲ್ತೊಂದುಲ್ಲೆ ಅಂಚಿ ಮಾತ ತೋಜಾರ ಆಪುಜಿ ಫುಲ್ ಅಲೋ ಇಜ್ಜಿ. ಸೊ ಅಂಚಾದ ಆಯ್ನದು ಕ್ಲಿಪ್ ನಿಗಳೊಟ್ಟಿಗೆ ಏನು ಶೇರ್ ಮಾಡ್ತೊಂದುಲ್ಲೆ ಅವಾಯ್ ಬೊಕ್ಕ ಯಾನು ಬಸ್ ಸ್ಟ್ಯಾಂಡ್ ಬತ್ತ ಫುಲ್ ಬರ್ಸ ಬರೋಂದಿತ್ತಂಡು. ಸೊ ಮೇರೆಗೋಸ್ಕರ ಯಾನು ವೆಯ್ಟ್ ಮಲ್ತೊಂದಿತ್ತೆ ಬರ್ಸ ಬತ್ತಂಡ ಕೊಡೆಲ ಇತ್ತೀಜಿ ಆ ದಿನ ಕೊಡೆಲ ಕೊಂದಿತ್ತೀಜಿ ಇಲ್ಲಾಗ ಬೋಡೈನ ಕೆಲವು ಸ್ನ್ಯಾಕ್ಸ್ ಮಾತ ದಿತ್ತೊಂದು ಅವಾಯ್ ಬೊಕ್ಕ ಮೇರೆಗೆ ವೆಯ್ಟ್ ಮಂತೊಂದಿತ್ತೆ ಯಾನ್ ಕೊಡೆ ಕೊಂದಿಜ್ಜಿ ಬಂದು ಯಾನ್ ಬೊಕ್ಕ ಅಲ್ಲೇ ಕುಲ್ಲೋಡಾವು. ಸೊ ಅಂಚಾದ ಮೇರೇನ್ಲೆತ್ತೆ ವಾಯ್ ಬೊಕ್ಕ ಯಾನು ಬೈಯಗ್ ಮೇರೆಗ್ ಮಸ್ತ್ ಕಣ್ಣು ಬೇನೆ ಇತ್ತಂಡು ಕಣ್ಣು ಬೇನೆ ಎಂಚ ಪಂಡ ಮೇರು ವೆಲ್ಡಿಂಗ್ ಪೋಂದಿತ್ತೇರಾ. ಸೊ ಅಂಚಾದ ಅಲ್ಪ ಈ ವೆಲ್ಡಿಂಗ್ ಮಲ್ಪುನಾಗ ಗ್ಲಾಸ್ ಪಾಡ್ದು ಒಂಜಿ ದಿನ ಗ್ಲಾಸ್ ಪಾಡ್ದಿತ್ತಿಜ್ಜೇರು. ಸೊ ಅವು ಏನಾತನ್ ಪಂಡ ವೆಲ್ಡಿಂಗ್ ಮಲ್ಪನಾಗದ ಕಬ್ಬಿಣದ ಚೂರು ಉಂಡತ ಅವು ಕಣ್ಣುದುಲೈ ಪೋದಿತ್ತುಂಡು. ಸೊ ರಾತ್ರಿ ಪೂರ ಜೆತ್ತೊಂದಿತ್ತಿಜ್ಜೇರು ಕಣ್ಣು ಬೇನೆ ಬಂದು ಬುಲ್ತೊಂದಿತ್ತೇರು ಪಂಡಾರ್ನ ಉಂದಕ್ಕೆ ಇಂಕು ಈನ ಪನ್ಪುನು ಮಸ್ತ್ ಬೇಜಾರು ಆಪುಂಡು ಅಂಚ ಪೂರ ರಿಯಾಕ್ಟ್ ಮಲ್ಪುನಾಗ. ಸೊ ಅಂಚಾದು ಅರೆನ್ಲೆಸೊಂದು ಈನಲ ಅವಡ್ ಬಂದು ಕಣ್ಣ ಡಾಕ್ಟರ್ ನಡೆಗೆ ಬತ್ತ ಕಾರ್ಲಡ್ ಮಸ್ತ್ ಕಡೆಟ್ ಕನ್ನಡ ಡಾಕ್ಟರ್ ನಡೆಗೆ ಪೋಯ ಓಲ್ಲ
ಆನ್ ಇತ್ತಿಜ್ಜಿ ಪಂಡ ಆನಿ ಬಂದಿತ್ತಂಡು. ಸೊ ಐಕ್ ಅದು ಫೈನಲಿ ಒಂಜಿ ಬಸ್ ಸ್ಟ್ಯಾಂಡ್ ಅಲ್ಪ ಎಂಕ್ಲೆಗ್ ಕಣ್ಣದ ಡಾಕ್ಟರ್ ತಿಕ್ಕಿಯರು. ಅವಳ 4ರೆಗ್ ಪೋದಿತ್ತ, ಆರ್ ಬೈದಿನ 5:30ಗ್ ಅಡೆ ಮುಟ ವೆಯ್ಟ್ ಮಲ್ಪೋಡಾಂಡು. ಸೊ ಮೇರ್ನೊಟ್ಟು ಗ್ಯಾನ್ಲ ಉಲಾಯ್ ಪೋದಿತ್ತೆ. ಮೇರು ಪಾತೆರುಜೆರು ಡಾಕ್ಟ್ರೆಡ ಅರ್ಧಂಬರ್ಧ ಪನ್ಪೆರು ಅಂಚೆ ಇಂಚ ಪಂದ್. ಸೊ ಐಕೋಸ್ಕರ ಯಾನ್ ಪಂಡ್ರ ಪಂದುಲಾಯ್ ಪೋದಿತ್ತೆ. ಮೇರು ಎನ್ನ ಇಪ್ಪುನ ತೂದು ಫುಲ್ ನರ್ವಸ್ ಆವೊಂದಿತ್ತೇರು. ಸೊ ಐಕದು ಡಾಕ್ಟರ್ ಏನನ್ನು ಪಿದಾಯಿ ಕಡಬೊಡಿಯರು ಇರ್ಬೋಲೆ ಪಿದಾಯಿ ಆರು ಈ ರೀತಿಂಡ ಫುಲ್ಲು ಅಂಚಿಂಚಿ ಮಲ್ಪೇರು ಪಂದು. ಸೊ ಅಂಚಾದ ಯಾನ್ ಪಿದಾಯಿ ಪೋಯೆ ಪಿದಾಯಿ ಪೋದು ಫುಲ್ ಇಂಕಂತೂ ಅರಿನ ಪೂರ ಮಲ್ತದ ಮುಗ್ಗಿನ ಮಟ್ಟ ಸಾಕಾದಿತ್ತಂಡ. ದೇಹದ ಊಳ್ ಪಾರ್ಟನ್ಲ ಅಲ್ಗ ಒಂದೇ ಇಪ್ಪೊಲಿ ಆಂಡ ಕಣ್ಣನು ಸಾಮಾನ್ಯವಾದ ನಮ್ಮ ಕಣ್ಣು ರೆಪ್ಪೆ ಬಡಿಯೊಂದು ಇಪ್ಪೊಡಾಪುಣತ. ಸೊ ಅಂಚಾದ ಹಿಂಗೆ ಅವೇ ಪೋಡಿಗಿತ್ತಂಡು. ಸೊ ಒಂಚೂರು ಡಾಕ್ಟರ್ಲ ಕಡಕ್ಕದಿತ್ತೇರು ಅಲ್ಗಾರ ಬಲ್ಲಿ ಪಣೊಂದಿತ್ತೇರು. ಆ್ಯಂಡ್ ಅದಾದ ಮಲ್ಪುನು ಸಹಜವಾದ ಮಾತೆರ್ಲ ಕಣ್ಣನ ರೆಪ್ಪೆ ಬಡಿಯೊಂದೇ ಇಪ್ಪೇರು. ಸೊ ಅಂಚಾದ ಅಭ್ಯಾಸ ಆದಿಪ್ಪುಂಡು. ಕಣ್ಣು ಮುಚ್ಚುರ್ಚಿ ಪಂಡ ಆಪುಜ್ಜಿ ಅವು ಬಂಗ ಆಪುಂಡು. ಸೊ ಅಂಚಾದ ಮೇರೆ ಮಸ್ತ್ ಟ್ರೈ ಮಂತೇರು. ಅಂಚಾದ ಯಾನ್ ಡಿಸ್ಟರ್ಬ್ ಆಪೆ ಪಂದು ಅನ್ನನು ಯಾನೆ ಪಿದಾಯಿ ಬತ್ತೆ ಬೊಕ್ಕ. ಸೊ ಅವು ಬೊಕ್ಕ ಅನ್ನ ಟೆಸ್ಟ್ ಮುಗಿನ ಮುಟ್ಟ ಇಂಕೊಂಥರ ಪೋಡಿಗೆ ಅವನಿತ್ತಂಡು. ಏನ ಪನ್ಪುಂಡು ಒಂಥರ ಮಸ್ತ್ ಪೋಡಿಗೆ ಅವನಿತ್ತಂಡು. ಒಂಚೂರು ಕಾರ್ಲ ಬೋಯ್ದ ಮೇರೆಗೆ ಒಂಚೂರು ಕಣ್ಣಿಗೆ ತೋಚ್ಪಾಕ ಪಂದ ಕಣ್ಣು ಬ್ಯಾನೆಗೆರೆಗು ಫುಲ್ಲು ಕೆಂಪು ರೆಡ್ ಹಾಕಲು ರಾತ್ರಿ ಪೂರ ಚಿಪ್ಪು ಚೇರ. ಸೊ ಅಂಚಾದು ತೋಚ್ಪಾರಂದು ಹಾಕ್ತೀನಿ. ಅಯ್ಯೋ ಅಲ್ಲಿ ಉಲಾಯ್ ಪೋದಿತ್ತೆ ಡಾಕ್ಟರ್ ನಾಡಿಗೆ ಎನ್ ಪಿದಾಯಿ ಕಡ ಬುಡಿಯರು ನಿಂಗೆ ತೂವರೆ ಹಾಪುಜಿ ಕಾರ್ನ ಕನ್ನಡ ಕಬ್ಬಿಣದ ಚೂರುಂಡಿಗೆ ಅವೆನ್ ದೆಪ್ಪರೆ ಆರು ಮಸ್ತ್ ಅಲ್ಗ ಒಂದುಲ್ಲೆ ದೆಪ್ಪರ ಬುಡೊಂದಿತ್ತು. ಯಾನಿತ್ತು ನನ್ನೆಲ್ಲ ಡಿಸ್ಟರ್ಬ್ ಆಪುನಲ್ಲ. ಸೊ ಅಂಚಾದ ಯಾನು ಪಿದಾಯಿ ಬತ್ತೆ ಬೇಜಾರಾಪು ಮಾರೆ ಕಣ್ಣೇದು ಸೂಕ್ಷ್ಮತ ನಮಕ್ ಅವು ಆ ರಾತ್ರಿ ಚಿಪ್ಪುಜೀರು. ಸೊ ಅಂಚಾದ ಯಾನು ತೋಚ್ಪಾಕ ಅಂದತ್ತೆ ಮತ್ತೆ ಐನಾರು ಮುಟ್ಟ ಅಂದು ವೆಯ್ಟ್ ಮಾಡ್ತೊಂದಿಲ್ಲ ಅರೆಗೋಸ್ಕರ ಏನಾತಲ್ಲ ಏನಾಂತೂ ಮುಂಡಾವುಲ ಇಂಕ ಟೆನ್ಷನ್ ಅವನ್ನ ಮಸ್ತ್ ಹೊರ ಹೊಟ್ಟೆ ಆಗ್ತದೆ. ಗಾಯ್ಸ್ ಯಾನಿತ್ತ ಕಣ್ಣದ ಆಸ್ಪತ್ರೆಡುಲ್ಲ ಮೇರೆಗೆ ಟೆಸ್ಟ್ಗೆ ಅಂತ ತೋಚ್ಪಾರ ಬೈತೀನಿ. ಒಳ್ಳೆ ಟೆಸ್ಟ್ ಅವನು ನಾನು ವೆಯ್ಟ್ ಮಾಡ್ತಾ ಒಂದುಲ್ಲ ಪಿದಾಯಿ നല്ല ಮುಗಿಸಿ ಒಲಗಿನ ನನ್ನ ಟೆನ್ಷನ್ ಅವನೊಂದು ಫ್ರೆಂಡ್ಸ್ ಇಂಕಾರು ಹುಷಾರಾಗಿ ಗೊತ್ತಿಲ್ಲ ಅದೇ ಅವು ಕಣ್ಣು ಬೆನ್ನ ಕಣ್ಣೊಂದಿತ್ತೇರು ರಾತ್ರಿ ಪುರ ಬೇಜಾರಾಗ್ಬೋದು. ಈಗ ಅಂಚನೆ ಬರ್ತೀನಿ ನಮ್ಮ ಮಸ್ತ್ ಕಣ್ಣು ಬೆನ್ನ ಕಣ್ಣೊಂದಿತ್ತೇರು ಮಧ್ಯಾಹ್ನ ಚಿಪ್ಪಿರ್ತಾರೆ ಅಲ್ಲ ಮಸ್ತ್ ಕಣ್ಣು ಬೆನ್ನ ಬಂದೇರು. ಸೊ ಅಂಚೆಲ್ಲ ಕೊಂಚೀಗ ಬರ್ತೀನಿ ಪರಿಸ್ಥಿತಿ ತಂದು ಬರ್ತೀನಿ. ವಾಯ್ ಬೊಕ್ಕ ಫುಲ್ ಬಿಲ್ ಪುಲ ಕ್ಲಿಯರ್ ಮಂತದ್ದು ಅನ್ನ ಕಬ್ಬಿನ ಚೂರು ಮಂತದ್ದು ಇತ್ತೇರು. ಆ ವಾಯ್ ಬೊಕ್ಕ ಇಂಕಲ್ನ ಮಾಮೂಲಿ ಪಂಡ ಈ ಪ್ಲೇಸ್ ಈ ರೆಸ್ಟೋರೆಂಟನ್ನು ಮಧ್ಯಪೆರಾಪುಜಿ ದಯಪಂಡ ನಮ್ಮನ ಕಾಲೇಜ್ ಟೈಮ್ ನಮ್ಮ ಮೀಟ ಹೊಂದಿತ್ತು ಒಂದು ಪ್ಲೇಸ್ ನಮ್ಮನ ಮಾಮೂಲಿ ಇದೇಗೆ ರೆಸ್ಟೋರೆಂಟಿಗೆ ಬಂದು ನಮ್ಮ ಮೀಟ ಹೊಂದಿತ್ತ ಇಂಟೀಸಲ್ಲಿ ಬರ್ನಾಗಲ್ಲ ಅನ್ನ ಬರೀಟ್ ಆ ಪ್ಲೇಸಿಗೆ ನಾನು ಕೂತೊಂದಿತ್ತೆ ಅನ್ನ ಎದುರಿಸಿಟ್ಕೊಂಡು ಹೊಂದಿಲ್ಲ. ಸೊ ಅಂಚಾದ ಅವಾಯ್ ಬೊಕ್ಕ ಸೀದಾ ನಮ್ಮ ಇಲ್ಲಕ್ಕೆ ಬರ್ತ. ಸೊ ಅದರಿಂದ ವ್ಲಾಗ್ ನಾನು ಈ ಐಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ಒಂದು ಹೊಸತು ವ್ಲಾಗ್ ಪತ್ತೊಂದು ನಿಗಲ್ನ ಎದುರು ಬರ್ಪೆ ನಿಗಲ ಕಂಪೆನಿ ಮತ್ತು ತುಯ್ಯರತ ಇಂಚೆ ಉಂಡು ಬಂದು ನಮ್ಮನ ಕಂಪೆನಿದ ಆಯುಧ ಪೂಜೆಲ ಇಂಚೆ ಸೆಲೆಬ್ರೇಟ್ ಮಲ್ಪೆಂದು ತೋಚ್ಪಾಯ. ಸೊ ಕೆಲವೊಂಜಿ ಫೋಟೋಸ್ನ ನಿಗಲ್ನ ಎದುರು ಶೇರ್ ಮಂತೊಂದುಲ್ಲೆ. ಈ ವ್ಲಾಗ್ ನಿಗ್ಲಿಕ್ಕೆ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಡೆ ಕಮೆಂಟ್ ಮಲ್ಪಡೆ ಅಂಚನೆ ಏನೇನ ಹೊಸತು ವ್ಲಾಗ್ ತೊಗೊಂದುಲ್ಲಾರು ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಣೊಂದು ನೆಕ್ಸ್ಟ್ ವ್ಲಾಗ್ ಪತ್ತೊಂದು ಬರ್ಪೆ ಅಡಿಮುಟ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಟೇಕ್ ಕೇರ್. ಬಾಯ್.